ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲೆ ನಾ ಪ್ರೀತೇಶ್ ಶೆಟ್ಟಿ ಬಾತಿರೊಂದುಪುನು ಇಡೀ ನಮ್ಮ ಭಾರತ್ ಸಿನಿಮಾ ಸುರುಲ್ಲ ಗೌಜಿ ಗಮ್ಮತ್ ತುಳು ಸಿನಿಮಾದ ಪ್ರೀಮಿಯರ್ ಶೋ ನಡತೊಂದುಂಡು ಈ ಸಿನಿಮಾ ಅಂತೂ ಜನಕಲ್ನ ರಿಯಾಕ್ಷನ್ ಎಂಚೊಂಡು ಎಂಚ ರಿವ್ಯೂ ಕೊರ್ಪೇರ್ ಬಂದು ನಮ್ಮ ಕಾತುಕ ಸರಿ ಸೂಪರ್ ಒಳ್ಳೆ ಮೂವಿ ಬಾರಿ ಬಾರಿ ಅಡ್ಡೆ ಮೂವಿ ಸೂಪರ್ ನೈಸ್ ಸೂಪರ್ ಶೋಕ್ ಶೋಕ್ ಸೂಪರ್ ಲಾಯ್ಕತ್ ಒಳ್ಳೆ ಸೂಪರ್ ಎಂಟರ್ಟೈನ್ಮೆಂಟ್ ಒಳ್ಳೆ ಆಗಿದೆ ಸೂಪರ್ ಸೂಪರ್ ಫಿಲ್ಮ್ ಸರ್ ಎಂಚಿತ್ರ ಸೂಪರ್ ಎಂಚಿತ್ರ ಮೂವಿ ಇಟ್ಟು ವಾಚ್ ಸೂಪರ್ ಇಟ್ಟ ಸೂಪರ್ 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 ಭಾರಿ ಫಸ್ಟ್ ಕ್ಲಾಸ್ ಇತ್ತು ಇನಿ ಮುಟ್ಟ ತುಳುಟು ಇಂಚಿನ ಪಿಕ್ಚರ್ ಬತ್ತೀಜಿಂದು ಆತು ಸೋಕಾತು ಭಾರಿ ಶೋಕ್ ಆತಂಡು ಫುಲ್ ಕಾಮಿಡಿ ಮಸ್ತ್ ಖುಷಿ ಆಂಡ್ ಗೌಜಿ ಗಮ್ಮತ್ತು ನೈಸ್ ಬ್ಯೂಟಿಫುಲ್ ಗೌಜಿ ಗಮ್ಮತ್ ಸೂಪರ್ ಗಮ್ಮತ್ ಆಯ್ತು ಸಿನಿಮಾ ಡಯಲಾಗ್ಸ್ ಅಂತೂ ಭಾರಿ ನ್ಯಾಚುರಲ್ ಆದ ಕ್ಲಾಸ್ ಆದಿತ್ತು ಮಾತೆಲ್ಲ ಬತ್ತು ಸಿನಿಮಾ ತೂಲೆ ದಾಪಣ ಒಂದು ಎಡ್ಡೆ ಮೆಸೇಜ್ಲು ಉಂಟು ಸಿನಿಮಾಡು ಭಾರಿ ಸಮಯಕ್ಕೆ ಒಂದು ಎಡ್ಡೆ ತುಳು ಸಿನಿಮಾ ಮಾತೇರಲ್ಲ ಸೀನಿಯರ್ ಆ್ಯಕ್ಟರ್ಸ್ನಾಕಲ್ಲ ಆ್ಯಕ್ಟಿಂಗ್ ಅಂತೂ ಕ್ಲಾಸ್ ಡಯಲಾಗ್ಸ್ ಎಲ್ಲ ಕ್ಲಾಸ್ ಮಾತೆಲ್ಲ ಬತ್ತುಲೆ ದಾಪಣ ಥಿಯೇಟ್ರ್ ಬತ್ತು ನನಗೆ ಗೊತ್ತಾಗಲಿ ಸಿನಿಮಾ ಇಂಚೊಂಡು ತುಳು ಸಿನಿಮಾ ಒರಿಯೋಡು ತುಳು ಸಿನಿಮಾ ಇಂಚನೆ ಯಾವೊಂದು ಪೋಡು ಪ್ರೊಡ್ಯೂಸರ್ ನಕಲು ಗೆಂದೋಡು ಥ್ಯಾಂಕ್ ಯು ಸರ್ ಭಾರಿ ಎಡ್ಡ ಆತಂಡು ಪಿಕ್ಚರ್ ಭಾರಿ ಎಡ್ಡೆ ಆತಂಡು ಆಗಲೇ ಎಡ್ಡೆ ರಿಟರ್ನ್ಸ್ ಬರಡು ಆಗಲ್ಲ ಇನ್ವೆಸ್ಟ್ಮೆಂಟ್ ಬಂದು ನನ್ನ ವಿಶ್ವಾಸ ನಾನು ವಿಜಯ್ ಕುಕ್ಕಿ ಅಂತ ಬಂದು ಮಾತೆಲ್ಲ ಬರ್ತದೆ ಪಿಕ್ಚರ್ ಎಡ್ಡ ಇತ್ತನು ಕಾಮಿಡಿ ಆಯ್ತು ಸೂಪರ್ ಇತ್ತು ಸೂಪರ್ ಸ್ಪೆಷಲಿ ಕಾಮಿಡಿ ಸೂಪರ್ ಆತನು ಅರವಿಂದ್ ಬೋಲರ್ನ ಭಾರಿ ಸೂಪರ್ ಆತನು ಸುಖನ್ ಚೆನ್ನಾಗಿತ್ತು ಒಂದು ಥೀಮ್ ಇತ್ತು ಮಕ್ಕಳಿಗೆ ತಂದೆ ತಾಯಿನ ಹೇಗೆ ರೆಸ್ಪೆಕ್ಟ್ ಮಾಡಬೇಕು ಸೂಪರ್ ಒಳ್ಳೆ ಗೌಜಿ ಗಮ್ಮತ್ ಶೋಕ್ ಆತನು ನವೀನ್ ಡಿ ಪಾಟೀಲ್ ಬೊಕ್ಕ ಮಕ್ಕಳನ್ನ ಅರವಿಂದ್ ಬೋಲಾರ್ ಬೊಕ್ಕ ಕಾಪಿಗಾಡ್ನ ಆ್ಯಕ್ಟ್ ಎಡ್ಡ ಆತು ಬಾರಿ ಶೋಕ ಆತನು ಕೂಡ ತೂಪಿಲೆಕೊಂಡು ನನ್ನ ಫ್ಯಾಮಿಲಿ ದೊಟ್ಟಿನ ಅರ್ಪ ಬಾರಿ ಶೋಕ ಆಯ್ತು ಒಂಜಿ ಪಿಕ್ಚರ್ ಎಡ್ಡೆ ಮಕ್ಕಳೇ ಪೂರೆಲ್ಲ ಸಾಕಾರ ಕೊರೋಡು ದಯ ಬಂಡ ಒಂಜಿ ಪಿಕ್ಚರ್ ಒಂಜಿ ಫ್ಯಾಮಿಲಿ ಆದ ತೂಪಿನ ಒಂಜಿ ಪಿಕ್ಚರ್ ಈ ಪಿಕ್ಚರ್ ಡೈ ಮೇರ್ನ ಅರವಿಂದ್ ಬೋಲರ್ ಆದ ಪ್ರತಿಯೊರಿನ ಎಡ್ಡೆ ಆತನ ಅಂಚೆ ಆದಪ್ಪ ನಂದು ಕುಡ್ಲದ ಈ ಜವನೇರಿಗೆ ಈ ಸಾಲ ಜೋಕ್ಲಿಗೆಲ್ಲ ಪ್ರತಿ ಒಂಜಿ ಫ್ಯಾಮಿಲಿ ತೂಪಿನಂಚಿನ ಪಿಕ್ಚರ್ ಅಂಚೆ ಆದಪ್ಪನಾಗ ಯಶಸ್ವಿ ಆದ ನಡಪಡಂದು ಏನು ಮಾಡ್ತೀನಿ ಸರ್ ಎಂಚಿತ್ರ ಭಾರಿ ಶೋಕ ಆತಂಡು ಎಡ್ಡೆ ಟೈಮ್ ರಿಲೀಸ್ ಆತಂಡು ರಜೆಟ ಟೈಮ್ ಸೊ ಪೂರ ಕುಟುಂಬ ಸಮೇತ ಬತ್ತು ತೂವಲ್ಲಿ ಪಕ್ಕ ನಮ್ಮ ತುಳುನಾಡದ ಜೋಕುಲು ಜವನೇರು ಪೂರ ಬತ್ತು ತೂವಡು ಫ್ಯಾಮಿಲಿ ಸಮೇತ ಬತ್ತು ತೂವಡು ಎಡ್ಡೆ ಕಾಮಿಡಿ ಒಂದು ಫುಲ್ ಎಂಟರ್ಟೈನ್ಮೆಂಟ್ ಫ್ಯಾಮಿಲಿ ಮೂವಿ ಬೊಕ್ಕ ತುಳು ಪಿಕ್ಚರ್ ನನ್ನೆಲ್ಲ ಮಿಂಚೆ ದುಂಬು ಬರೋಡು ಪೂರ ತುಳುನಾಡದಲ್ಲಿ ಪ್ರೋತ್ಸಾಹ ಕೊರೋಡು ಎಡ್ಡೆ ಎಮೋಷನ್ ಇತ್ತಂಡ ಲಾಸ್ಟ್ ಎಂಡಿಂಗ್ಲ ಎಮೋಷನ್ ಅದು ಅರವಿಂದ್ ಬೋಲರ್ನ ಕಾಮಿಡಿ ಅವಡೆ ಎಡ್ಡೆ ಇತ್ತಂಡು ಎಡ್ಡೆ ಮೂವಿ ಒಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ತುಳು ನೆಟ್ ಚಿತ್ರರಂಗಡು ಒಂಜಿ ಎಡ್ಡೆ ಮೂವಿದ ಎಡ್ಡೆ ಎಂದುಂಡು ಬೋಳಾರ್ಲ ಕಾಪಿಗಾಡ್ನೆಲ್ಲ ಜುಗಲ್ ಬಂದು ಭಾರಿ ಶೋಕದ ಕಾಮಿಡಿ ಡೈರೆಕ್ಷನ್ ವೈಸ್ ಭಾರಿ ಶೋಕ ಆತಂಡು ಹೊಸ ಜವನಿಯರು ಸೇರಿದು ಮಲ್ತಿನ ಅಂಚಿನ ಮೂವಿ ತುಳು ಚಿತ್ರರಂಗಡು ಈ ಟೈಪದ ಭಾರಿ ಕಷ್ಟ ಅಂದು ತೋಜುಂಡು ದಯಪಂಡ ಮಲ್ಲ ಮಲ್ಲ ಅನುಭವಿನಕ್ಕಲು ಇಂಚಿನ ಮಲ್ತು ಬಿಡ್ಪೇರು ಐಟ್ ಮುಕ್ಕಲು ಒಂಜಿ ಮಲ್ತೇರು ಪಂಡ ಭಾರಿ ಖುಷಿತ ಎಡ್ಡೆ ಡೈರೆಕ್ಷನ್ ಉಂಡು ಎಡ್ಡೆ ವರ್ಕ್ ಮಲ್ತದೇರು ಕಾಮಿಡಿ ಎಡ್ಡೆ ಸೆಂಟಿಮೆಂಟ್ ಕಾಮಿಡಿ ಪೂರ ಒಟ್ಟಿಗೆ ಸೇರಿದು ಭಾರಿ ಶೋಕ ಆತಂಡು ಆಲ್ ದ ಬೆಸ್ಟ್ ಟೀಮಿಗೆ ಮಾತೇರ್ಲ ಎಡ್ಡೆ ಮೂವಿ ಮಲ್ಪಲ ಇಂಚಿನೇ ಸಮಾಜಕ್ಕೂ ಮೆಸೇಜ್ ಕೊರ್ಪಿನ ಅಂಚಿನ ಅಪ್ಪ ಪನ್ಪಿನ ಅಂಜಿ ವಿಚಾರ ಇಂಚಿನ ಪನ್ಪಿನ ಇಟ್ಟು ಕಾಮಿಡಿ ಆದಪ್ಪು ಬಟ್ ಅಪ್ಪ ಪನ್ಪಿನ ರಿಯಾಲಿಟಿ ಇಂಚಿನ ಅಂದು ತೋಜಾದ ಕೊರ್ತೇರು ಮಾತೆರ್ಲ ಜೋಕುಲು ಅಪ್ಪಮ್ಮನ ಪ್ರೀತಿ ಮಲ್ಪನ ಅಂಚಿನ ಮಾತೆರ್ನಲ್ಲ ಒಂಜಿ ಕಥಾ ಹಂದರ ಭಾರಿ ಖುಷಿ ಆಯ್ತಾನೆ ಭಾರಿ ಎಡ್ಡೆ ಕ್ಲೈಮ್ಯಾಕ್ಸ್ ಕೊಡ್ತೇನೆ ಎಡ್ಡೆ ಕ್ಲೈಮ್ಯಾಕ್ಸ್ ಸೆಂಟಿಮೆಂಟಲ್ ಎಡ್ಡೆ ಆಯ್ತಾನೆ ಕಾಮಿಡಿ ಟೋಟಲ್ ಎಡ್ಡೆ ಆಯ್ತಾನೆ ಮೂವಿ ಟೋಟಲ್ 100% ಮೂವಿ ಮಸ್ತ್ ಶೋಕ ಆತನು ಗೌಜಿ ಗಮ್ಮತ್ ಟೀಮು ಫಸ್ಟ್ ಆಫ್ ಆಲ್ ತುಳು ಸಿನಿಮಾಡು ಇಂಚಿನ ಒಂಜಿ ಬಾರಿ ಪೊರ್ಲದ ಸಾಂಸಾರಿಕ ಹಾಸ್ಯ ಬೊಕ್ಕ ಮಾತುಂಡು ಈ ಸಿನಿಮಾಡು ದಾದ ಇಜ್ಜೆಂದು ಇಜ್ಜಿ ಐಟ್ಲು ನಮ್ಮ ತುಳುನಾಡದ ಕಲಾವಿದರು ದೇವದಾಸ್ ಕಾಪಿಕಾಡ ಆದಪ್ಪು ಅರವಿಂದ್ ಸರ್ ಆದಪ್ಪಡು ನಮ್ಮ ಹೀರೋಯಿನ್ಲ ಮಸ್ತ್ ಶೋಕ್ ಮಲ್ದೇರು ಖಂಡಿತವಾದ ಇಂಚಿನ ತುಳು ಸಿನಿಮಾ ಬರಾಡು ನಮ್ಮ ತುಳು ತಕ್ಲು ಮಸ್ತ್ ಜನ ಇಂಚ ಆಯ್ತಾ ಅಭಿಮಾನಿಲ್ಲೇರು ಮಾತು ತುಳುವೇರು ಬರ್ತದೆ ಈ ಸಿನಿಮಾ ತೂಲೆ ಗೌಜಿ ಗಮ್ಮತ್ತನಿಗೆ ಎಂದಲೆ ಥ್ಯಾಂಕ್ ಯು ಇಂಗ್ಲೆಗೆ ಇದೇ ಬಣ್ಣ ಒಂಜಿ ಗೌಜಿ ಗಮ್ಮತ್ತ ಒಂದುಂಡು ಭಾರಿ ಶೋಕದ ಮೂವಿ ಎಡ್ಡೆ ಕಾನ್ಸೆಪ್ಟ್ ಇತ್ತನು ಕಾಮಿಡಿ ಇತ್ತನು ಸ್ಟೋರಿ ಇತ್ತನು ಸೀರಿಯಸ್ನೆಸ್ ಇತ್ತನು ಆಂಡ್ ಮೋರಲ್ ಲಾಸ್ಟ್ ಒಂಜಿ ಭಾರಿ ಎಡ್ಡೆ ಮೆಸೇಜ್ ಕೊರಿಯರ್
ಅವು ನಿಜವಾದ ಮೆಸೇಜ್ ನಮ್ಮ ಯುತ್ತನಕ್ಲೆ ಬೋಡಾಯಿನ ಮೆಸೇಜ್ ಎಂಕ್ಲೆ ಭಾರಿ ಖುಷಿ ಆಂಡ್ ಬೊಕ್ಕ ಕೊಡೊಂಜಿ ವಿಷಯ ದಾದ ಪನ್ನ ಇತ್ತ ತುಳು ರಂಗಡ್ ಇತ್ತ ಮೂವಿ ಮಂತದೇರು ನಮ್ಮ ಪೂರ ತುಳುನಾಡು ನಮ್ಮ ತುಳು ಪಾತೆರ್ನಕುಲು ತುಳು ಬರಂದಿನಕುಲ್ಲ ಈ ಮೂವಿಗೆ ಬರೋರು ಎನ್ಕರೇಜ್ ಮನ್ಪೋರು ಮೊಕ್ಲೆ ನನ್ನನ್ನ ಸಪೋರ್ಟ್ ಮನ್ಪೋರು ಇತ್ತ ಗೌಜಿ ಗಮ್ಮತ್ ಮಂತೇರು ನನ್ನ ಪಿರನಿಕುಲು ತುಳುತ ಮೂವಿ ಮನ್ಪೋರೊಂದು ನಮ್ಮ ತುಳುನಾಡದ ಟೀಮ್ ಏರುಲ್ಲೇರು ಅಕ್ಲೆಗೆ ಯಾನು ಒಂಜಿ ಕಂಗ್ರ್ಯಾಚುಲೇಷನ್ ಮನ್ಪೆ ನೈಸ್ ಮೂವಿ ಒಂದು ಮೂವಿ 100% ಹಿಟ್ ಆಪುನ್ ತುಳುನಾಡದ ಪೂರ ಜನಕ್ಕೂ ಈ ಮೂವಿನ ಮಸ್ಟ್ ವಾಚ್. ಥ್ಯಾಂಕ್ ಯು ಸರ್. ಸೂಪರ್ ಮೂವಿ, ಒನ್ ಆಫ್ ದ ಬೆಸ್ಟ್ ಮೂವಿ. ಸೊ ಇತ್ತ ಮಸ್ತ್ ಟೈಮ್ ಆಣ ಇಂಚಿನ ಒಂಜಿ ತುಳು ಮೂವಿ ಬರಂದೆ ತೆಲಿಪಾಯರ್ಲ ಮಸ್ತ್ ತೆಲಿಪಾಯರು ಬೊಕ್ಕ ಒಂತ ಎಮೋಷ್ನಲ್ ಕೊರಿಯರ್ ಮಿಡಲ್ಲ ಲಾಸ್ಟ್ ಇಡ್ಲ ಬೊಕ್ಕ ಹೀರೋಲ ಎಡ್ಡೆ ಮಂದಿರು ಹೀರೋಯಿನ್ ಎಲ್ಲ ಒಂಚೂರು ಜೋರಾದ ಬಾರಿ ಶೋಕ್ ಮಂದಿರು ಅರ ಫಸ್ಟ್ ಮೂವಿಯಿಂದ ಗೊತ್ತಾಗೊಂದಿಜ್ಜಿ. ಸೊ ಆಲ್ ಟೀಮಿಗೆ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ತುಳುನಾಡ್ದ ಮಾತಾ ಕಲಾಭಿಮಾನಿಗಳು ಅಂಚೆನೆ ನಮ್ಮ ತುಳು ಸಿನಿಮಾನ ಮೋಕೆ ಮಲ್ಪುನ ಮಾತರಿಗಳ ನಮಸ್ಕಾರ. ಯಾನ್ ಕರ್ಣ ಉದ್ಯ ಅವರು ಈ ಸಿನಿಮಾದ ನಾಯಕ ನಟೆ ಒಂಜಿ ಮಸ್ತ್ ಖುಷಿ ಆಂಡಿನಿ ದಾಯ ಪಂಡ ರಡ್ನೆದ ಪ್ರೀಮಿಯರ್ ಸಿನಿಮಾ ಇನ್ನು ಕುಡ್ಲಡ ಒಂದುಂಡು ನಮ್ಮ ಭಾರತ್ ಮಾಲ್ಡ್ ಭಾರಿ ಖುಷಿ ಆಂಡು ಕೋಡೆ ಮಣಿಪಾಳ್ಡ ಆತಂಡು ಜನಕ್ಲ ರೆಸ್ಪಾನ್ಸ್ ಭಾರಿ ಶೋಕ್ ಇತ್ತಂಡು ಅಂಚೆನೆ ಇನಿಲ ಮುಲ್ಪ ಭಾರಿ ಶೋಕದ ರೆಸ್ಪಾನ್ಸ್ ಒಂಜಿ ನಮ್ಮ ಒಂಜಿ ಹೊಸ ಟೀಮ್ ಇಂಚಿನ ಒಂಜಿ ಸಿನಿಮಾ ಮಲ್ದ ನಮಕೊಂಜಿ ಖುಷಿತ ವಿಚಾರ. ಮೂವಿನ್ ಫಿಲ್ಮ್ ಈ ಒಂಜಿ ಬ್ಯಾನರ್ ನಿರ್ಮಾಣ ಆತಿನ ಈ ಸಿನಿಮಾ ಅಂಚೆನೆ ಮೋಹನ್ ಭಟ್ಕಳ್ ಸರ್ ಅಂಚೆನೆ ವಿನಾಯಕ ತೀರ್ಥಹಳ್ಳಿ ಸರ್ ಮೇರೆ ನೆಕ್ ಪ್ರೊಡ್ಯೂಸ್ ಮಂದಿರು ಅಂಚೆ ಮಣಿ ಎಜೆ ಕಾರ್ತಿಕನ್ ಈ ಸಿನಿಮಾಗೆ ನಿರ್ದೇಶನ ಮಲ್ದಿರು ಅಂಚೆನೆ ಸಂದೀಪ್ ಬೆದ್ರ ನೆಕ್ ಈ ಸ್ಕ್ರಿಪ್ಟ್ನ ಬರೆದು ಫಸ್ಟ್ ಸ್ಕ್ರಿಪ್ಟ್ ಮೇರ್ನ ಭಾರಿ ಖುಷಿತ ವಿಚಾರ. ನಮ್ಮ ನವೀನ್ ಅಣ್ಣೆ ಅವಡು ದೇವದಾಸ್ ಸರ್ ಅವಡು ಅರವಿಂದ್ ಬೋಳರ್ ಸರ್ ಅವಡು ಭಾರಿ ಶೋಕ್ ಮಂದಿರು ಸಿನಿಮಾಡು ಜನಕ್ಕೆಲ್ಲ ರಿವ್ಯೂ ಕೇಳಿನಾಗನೆ ಭಾರಿ ಖುಷಿ ಒಂದುಂಡು. ಯಾನೊಂಜಿ ಈ ಸಿನಿಮಾದ ಒನ್ ಆಫ್ ದ ಪಾರ್ಟ್ ಯಾನೊಂಜಿ ಈ ಸಿನಿಮಾಗೆ ನಾಯಕಿ ಬನ್ಪಿನೇಕು ಮಸ್ತ್ ಖುಷಿ ಒಂದುಂಟು ಮಾತೆರ್ಲ ಇಂಚೆನೆ ಸಿನಿಮಾನ ತೂಲೆ ಹೊಸ ಟೀಮಿಗೆ ಸಪೋರ್ಟ್ ಮಲ್ಪಲೆ ಅಂತ ಏನಂದ್ರೆ. ಹಾಯ್ ಯಾನ್ ಸ್ವಾತಿ ಪ್ರಕಾಶ್ ಶೆಟ್ಟಿ ಗೌಜಿ ಗಮ್ಮತ್ ತುಳು ಮೂವಿದ ಹೀರೋಯಿನ್ ಪಾತ್ರ ಒಂದುಲ್ಲೆ. ಸೊ ಎಂಕಲ ಮೂವಿ ಎಲ್ಲೇ ರಿಲೀಸ್ ಆವೊಂದುಂಡು ಏಪ್ರಿಲ್ 14th ದಾನಿ ಕೋಡೆ ಎಂಕಲ್ನ ಪ್ರೀಮಿಯರ್ ಶೋ ಇತ್ತಂಡು ಮಣಿಪಾಲ್ಡ್. ಸೊ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಇತ್ತಂಡು ಇನಿ ಎಂಕಲ್ನ ಪ್ರೀಮಿಯರ್ ಶೋ ಕುಡ್ಲಡ್ ಆಂಡ್ ಇನಿಲ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಇತ್ತಂಡು ಜನಕ್ಲಿಗೆ ಮಸ್ತ್ ಇಷ್ಟ ಆತನು ಮಸ್ತ್ ತೆಲ್ತೊಂದು ಬುಲಿತೊಂದ್ಲ ಪೋತಿನ ತೂತಯಾನ್. ಸೊ ಎನ್ನ ಫಸ್ಟ್ ಮೂವಿ ಎನ್ನಲ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಎಡ್ಡೆ ಇತ್ತಂಡು ಮಸ್ತ್ ಗಮ್ಮತ್ ಇತ್ತಂಡು ಬೊಕ ಇಂಕಲ್ನ ಶೂಟಿಂಗ್ ಟೈಮ್ ಇಡ್ಲ ಅಂಚನೆ ಇಂಕಲ್ ಮಸ್ತ್ ಇಲ್ಲದಕ್ಕಲ್ನ ಲೆಕ್ಕ ಫೀಲ್ ಕೊಡ್ತಾರೆ ಇಂಕಲ್ನ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಮಾತ ಇಂಕ್ಲಿಗೆ ಯಾನ್ ಹೊಸ ಆರ್ಟಿಸ್ಟ್ ಬಂದು ಏಪಲ ಹಿಂಗೆ ಫೀಲ್ ಮನ್ಪಾದಿಜೇರು ನಿಕ್ಲೆ ಮಾತೆರೆಗ್ಲ ಬಿಶು ಪರ್ಬದ ಶುಭಾಶಯ ಪನೊಂದುಲ್ಲೆ ಅಂಚನೆ ನಿಕಲ್ನ ಪರ್ಬ ಆದ್ ಎಂಕಲ್ ನಮ್ಮ ಥಿಯೇಟ್ರಿಗೆ ಬರ್ತದೆ ನಮ್ಮ ಮೂವಿ ತೂವೋಡೆ ನಿಕುಲು ದಾಯಪಂಡ ತುಳು ಮೂವಿ ಮಸ್ತ್ ಸಮಯ ಬಕ್ಕ ಬರೋನುಂಡು ಅಂಚನೆ ನಿಕ್ಲೆಗ್ ದೇವದಾಸ್ ಕಾಪಿಕಾಟ್ ಸರ್ ಉಲ್ಲೇರು ಬೋಲಾಡ್ ಸರ್ ಉಲ್ಲೇರು ಮಾತ ತುಳುತ ಮಲ್ಲ ಮಲ್ಲ ಆರ್ಟಿಸ್ಟ್ ನಕುಲು ಉಲ್ಲೇರು ನಿಕುಲ್ ತೂವೋಡೆ ಏರ್ಲ ಮಿಸ್ ಮನ್ಪೊಡ್ಚಿ ಮಾತ ಫ್ಯಾಮಿಲಿ ಫ್ರೆಂಡ್ಸ್ ಲೆತ್ತೊಂದು ಬರ್ತದೆ ನಮ್ಮ ಮೂವಿ ತೂಲೆ ತುಳುನಾಡನ್ಗೆ ಎಂದಾಲೆ ತುಳು ಮೂವಿನ್ಗೆ ಎಂದಾಲೆ ಪನ್ಯನ್ ಕೇನ್ವ ಮಾತ್ರ ನಮಸ್ಕಾರ ಯಾನ್ ಸಂದೀಪ್ ಬೆದ್ರ ಈ ಪಿಕ್ಚರ್ ಸ್ಕ್ರೀನ್ ಪ್ಲೇ ಬಕ್ಕ ಡೈಲಾಗ್ ಬರುತ್ತೆ ಇನಿ ಪ್ರೀಮಿಯರ್ ಶೋ ಅಂಡು ಕುಡ್ಲಾಡು ಕೋಡೆ ಉಡುಪಿಡಾದಿತ್ತು ಜನಕ್ಲಿಗೆ ಮಸ್ತ್ ಇಷ್ಟ ಅಂಡು ಕಾಮಿಡಿ ಮಸ್ತ್ ಇಷ್ಟ ಅಂಡು ಪಂಡೇರು ಬೊಕ್ಕ ಐತೊಟ್ಟಿಗೆ ಎಮೋಷನ್ ಮಸ್ತ್ ಇಷ್ಟ ಮಲ್ತೇರು ಆಡಿಯನ್ಸ್ ಬರ್ತದೆ ಮಾತೇರ ತೂಲೆ ಭಾರಿ ಶೋಕದ ಪಿಕ್ಚರ್ ಭಾರಿ ಎಡ್ಡೆ ಬೈದುಂಡು ಪೊರ್ಲು ಬೈದುಂಡು ಒಂಜಿ ಫ್ಯಾಮಿಲಿ ತೊಟ್ಟು ಕುಲೊಂದು ತೂಪಿನ ಪಿಕ್ಚರ್ ಅವು ಎಂಕ್ಲೊಂದು ಧೈರ್ಯ ಕೊರಪ ಮಸ್ತ್ ಕಾಮಿಡಿ ಉಂಡು ಮಸ್ತ್ ತೆಲಿಪ ಉಂಡು ಇಡೀ ಪಿಕ್ಚರ್ ಮಾತೇರ ಬಲೆ. ಮಾತಾ ತುಳು ಚಿತ್ರಪ್ರೇಮಿಗಳಿಗೆ ನಮಸ್ಕಾರ. ಭಾರಿ ಖುಷಿ ಆಂಡ್ ಇನಿ ಪಂಡ ಪ್ರೀಮಿಯರ್ ಶೋಗೆ ಮಾತ ಜನ ಬೈದೇರು ಬತ್ತಿನಗಲು ದಾದ ಪಂಡ ಪ್ರತಿ ವರಿಲ ಬೈಟ್ಸ್ ಕೊರ್ದು ಬಂದುಲ್ಲೇರು ದೇ ಪಂಡ ಅಗ್ಗಲ್ನ ಒಂಜಿ ಖುಷಿ ಏನುಂಡು ಅಗ್ಲಿ ಎಂಜಾಯ್ ಮಲ್ತೀರ ಆ ಫಿಲ್ಮ್ಡು ಅವೇನು ಮಾತವೇನಿಲ್ಲ ಒಂಜಿ ಬೈಟ್ಸ್ ಮುಖಾಂತರ ಪೂರಗಲೆ ಕೊರಂದುಲ್ಲೆ ಅವು ಖುಷಿತ ವಿಚಾರ ಇಂಚಿನ ಸಪೋರ್ಟ್ ಮಲ್ಪಲೆ ಜೋಕುಲ್ಲ ಇವನ್ ಜೋಕುಲ್ ಸಮೇತಲ್ಲ ಭಾರಿ ಶೋಕುಡು ಎಂಜಾಯ್ ಮಲ್ತೊಂತೀರ ಆ ಕಾಮಿಡಿ ಆವಡು ಆ ಸೆಂಟಿಮೆಂಟ್ ಬೊಕ್ಕ ಎಮೋಷ್ನಲ್ ಒಂಜಿ ಟಚ್ ಆತನು ಅಂಚೆನೆ ಮಾತೇರ್ಲ ಬಲೆ ಸಿನಿಮಾನ ಗೆಂದಾಲೆ ಬಂದು ಕೇಳೊಂದುಲ್ಲೆ. ಗೌಜಿ ಗಮ್ಮತ್ ಜೈ ಗೌಜಿ ಗಮ್ಮತ್.